Hair care secret ಪಂಡ ಇನ್ನು ಇತ್ತೆ ಕುಜಲ್ ಅಂತ ಇತ್ತೆ ಫಸ್ಟ್ ಬರೋದು ಇತ್ತೆ ಕುಜಲ್ ನಿಕ್ಲೆ ಗೊತ್ತಾವತ್ತುನಾಗ ನಾನು ಏಪ್ರಿಲ್ ಹೇರ್ ಸ್ಟ್ರೈಟಿಂಗ್ ಮನ್ಪಾಯಿನಿ ಶಮ್ಮಿನ ಮದಿಮೆದಪ್ಪಗ ಅಪ್ಪಾಗ ಇತ್ತು ಶಾರ್ಟ್ ಇತ್ತೆ ನನ್ನ ಕುಜಲ್ ಆಯುರ್ವೇದ ಆಯ್ಬೇಕು ಒಂದು ಸಮಯ ಹಿಡ್ದು ಬೊಕ್ಕ ಒಂಜಿ 3 ಮಂತ್ 4 ಮಂತ್ ಐಟ್ ಬೊಕ್ಕ ನಾನು ಈ ರೆಮಿಡಿ ಸ್ಟಾರ್ಟ್ ಮಾಡ್ತೀನಿ. ಬಟ್ ಎಂಕ್ ಹೇರ್ ಗ್ರೋತ್ ಆವೊಂದುಂಡು, ಬಟ್ ಏತ್ ಸಮಯ ಬೋರ್ಡ್ ಒಪ್ಪುಂಡು ಗೊತ್ತುಜಿ. ಬಟ್ ಇತ್ತೆ ಓಕೆ ಎಂಕ್ ಫೀಲ್ ಆವೊಂದುಂಡು ಹೇರ್ ಗ್ರೋತ್ ಆವೊಂದಿಪ್ಪುನು. ಲೈಕ್ ಮಸ್ತ್ ಇಂಪಾರ್ಟೆಂಟ್ ಪಂಡ ಮೆಂತೆ ಮೆಂತೆ ಮಾತೇರ್ನ ಇಲ್ಲಲ್ಲಿ ಇಪ್ಪುಂಡು ಒಂದು ಮಸ್ತ್ ಎಡ್ಡೆ ನಮ್ಮ ಸ್ಕಿನ್ ಗಾವಡು ಕುಜಲ್ ಗಾವಡು ದೇಹ ಗಾವಡು ಮೆಂತೆ ಮುದ್ದೆ ಪೂರ ಮಾಲ್ತ ತಿನ್ಪಿರ ಅವು ಪೂರ ತಿನ್ನ ಮಸ್ತ್ ಎಡ್ಡೆ. ಎನ್ನ ಹೇರ್ ಗ್ರೋತ್ ಸೀಕ್ರೆಟ್ ಪಂಡ ಮೆಂತೆ. ನಾಲಜ್ಜಿ ಒಂಜಿ ಪ್ಯೂರ್ ನೀರಿಡು ಮೆಂತೆ ಒಂಜಿ ರಡ್ಡು ಹಿಡ್ದು ಯಾನೊಂಜಿ 4 ಚಮಚ ಮೆಂತೆ ಪಾಡ್ದೆ, ಅಂಚನೆ ಒಂಜಿ ಗ್ಲಾಸ್ ನೀರು ಪಾಡ್ದೆ, ಒಂಜಿ ಒಂಜರೆ ಗ್ಲಾಸ್ ನೀರು ಪಾಡ್ದು ಮೆಂತೆ ಪಾಡ್ದು నేను ಕೊದ್ದಿರದಿಂದ ಅಂಡು ಲೈಕ್ ಒಂಜಿ 3 ನಿಮಿಷ ಕೊದ್ದಿಡು ಕೊದ್ದಿದ್ದು ಅವ ಅರತಿ ಬೊಕ್ಕ ಇಂಚಿನ ಒಂಜಿ ಸ್ಪ್ರೇ ಬಾಟ್ಲಿಡು ಪಾಡ್ದಿ ಓಡು ಪಾಡ್ದು ಫ್ರಿಜ್ ಇಡುದಿ ಓಡು ಪಂಡ ಯೂಸ್ ಮಾಡ್ತಿದ್ದು ದಿನಾಲ ಮನ್ಪೆರ ಆಪ್ ಜೊತೆ ಮಗಲ್ ಬತ್ತಾಗ ಸ್ಕೂಲ್ ಹುಡ್ದು ಇಂಚ ಮತ್ತೆ ಮೆಂತೆ ಕೊದ್ದಿದ್ದು ಚೌಲಿಲ್ಲ ಆತಂದು ಅಂಚ ಅದೇ ಪಾಡೋದು ನೆನಕ್ ನೆಟ್ಟು ಪಾಡ್ದು ನಮ್ಮ ಒಂಜಿ ತಿಂಗಳು ಒಂಜಿ ತಿಂಗಳು ಇತ್ತು ಒಂದು ಒಂಜಿ 4 ಇಂಕ 4 ಸಲ ಯೂಸ್ ಮನ್ಪೊಲಿ ನೆತ್ತ ನೀರಿನ ಪಾಡ್ದು ನಮ್ಮ ಕೈಟ್ಲ ಪಾಡೋಲಿ. ಬಟ್ ಕೈಟ್ ಪಾಂಡ ಇಂಕ್ಲ ಬುಡಕ್ ಸರಿ ಪಾಡ್ಯಾರ ಅಪ್ಪುಜಿ ಎರಾಂಡ ಇತ್ತಂಡ ಓಕೆ ಇಲ್ಲಲು ಒರಿ ಒರಿ ಆನಾಗ ಜನ ಸ್ಪ್ರೇ ಬಾಟ್ಲಿ ಎತ್ತುಂಡು ಎಡ್ಡೆ ಒಂದು ಫ್ಯಾನ್ಸಿ ಪೂರ ತಿಕ್ಕೊಂಡು ಈ ಜನ ನಿಕ್ಲೆ ಮೀಶೋಡ್ಲ ತಿಕ್ಕೊಂಡು ಒಂದು ಸ್ಪ್ರೇ ಬಾಟ್ಲಿ ಆನ್ ಮೀಶೋಡ್ಲೆ ದೆತ್ತುನಿ ಇಂಚದ ಪಾಡ್ದಿಂದ ಒಂಜಿ ನಿಕ್ಲೆಗೆ ಒಂದು ಖಾಲಿ ಆನೇಟ ಯೂಸ್ ಮನ್ಪೊಲಿ ಫ್ರಿಜ್ ಹಿಡ್ದಿತ್ತು ಬುಣ್ಣ ದಾಲ ಆಪುಜಿ ನೆನ್ನ ಸ್ಕಿನ್ಗ್ಲ ಪಾಡೋಲಿ. ಜಪ್ಪುನಾಗ ಇಂಚ ಮೋನೆಗ್ ಸ್ಪ್ರೇ ಮಲ್ತ ಜತ್ತಾರಂಡ ಒಂತೆ ಸಮಯಡೆ ಶೈನಿಂಗ್ ಬರ್ಪುಂಡು ಮೋನೆ ಗ್ಲೋ ಆಪುಂಡು ಆಯ್ಲ ಯೂಸ್ ಮನ್ಪೊಲಿ. ಯಾನ್ ಮೋನೆಗ್ ಪಾಡ್ನ ಕಡಿಮೆ ಬಟ್ ಕುಜಲ್ ಪಾಡೋದಿಪ್ಪೆ ಮೋನೆಗು ಅವು ನೆನಪಪ್ಪುಜಿ ಫ್ರಿಜ್ ಹಿಡಿದಿಪ್ಪ ನೆನಪಪ್ಪುಜಿ ಕುಜಲ್ ಗಂಡ ಮೀಪುನಾನೆ ಅವರಪ್ಪ ಪಾಡೋಡು ನೆನಪಾಪುಂಡು ಅಂಚಾದ ನೆನಪಾಡುವ ಯಾನು. ಅಂಚನೆ ಮೆಂತೆ ಒರಿದಿಪ್ಪುನತೆ ಒಂದು ಕೊದ್ದಿದ್ದು ಒರಿನ ಮೆಂತೆ ಇಪ್ಪುನತ ಐನು ಗ್ರೈಂಡ್ ಮಲ್ತದ ಐಕೊಂತ ಕೊಜ್ಜಪ್ಪು ಪಾಡ್ದು ಐನ್ ತರೆಕ್ಲ ಯೂಸ್ ಮನ್ಪುಲಿ ನಮ್ಮ ಆತ ದಕ್ಕುನೈಕ್ ತರೆಕ್ಲ ಯೂಸ್ ಮನ್ಪುಲಿ. ವಾರಡ್ ಒಂಜಿ ದಿನ ಆಯಿಲ್ ಪಾಡ್ಲ ವಾರಡ್ 2 ದಿನ ನೆನ್ಪಾಡ್ಲೆ ಖಂಡಿತ ರಿಸಲ್ಟ್ ತಿಕ್ಕೊಂಡು ನಿಕ್ಲೆಗ್. ನಿಕ್ಲೆಗ್ ಏನಿತ್ತ ಈ ಹೇರ್ ಟಿಪ್ಸ್ ಇಷ್ಟ ಆಪುಂಡು ಎನ್ವೆ ಹೇರ್ ಕೇರ್ ಟಿಪ್ಸ್ ಇಷ್ಟ ಆಪುಂಡು ಎನ್ವೆ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ. ನಮ್ಮ ಮಗಲ್ ಬತ್ತಲ್ ತುಲೆ ಅಲ್ತು ಒಂದಿಲ್ಲ ಏನ ಅಪ್ಪೇನ ಮುಗ್ಗ್ಯಾರಿಜ್ಜಪ್ಪ ಅಂದ ಅತ ಸರಿ ನಾನು ಅಂತೆ ಬೇಲೆ ಉಂಡು ಬೇಲೆ ಪೂರ ಅದು ತಿಕ್ಕು ಇನ್ನೊಂಜಿ ಮೆಹಂದಿ ಉಂಡಿಗೆ ಮೇರೆ ಪೋಪನ ಕೇಂಡೇರು ನಾನು ಪೋಪುಜಿ ಬಚ್ಚಿ ನಿಂಕ್ ಪೋಂಡ ಕತ್ತಲ ಕೂಡ ಬನ್ನಾಗ ಕೂಡ ನಾನು ಬೇಲೆದ ಕ್ಲಿಪ್ಪುನೇಟ್ ಅಂಚನೆ ಬಚ್ಚುಂಡು ಪಂಡಲ ತೊಂದರೆ ಇಜ್ಜಿ ಅಂಚ. ಓಕೆ ತುಲೆ ಏನ ಕುಜಲ್ ಮಾತ್ರ ಶೈನಿಂಗ್ ಉಡುತ್ತೆ ದುಮ್ಮುಡ್ದು ತೊಂದರೆ ಇಜ್ಜಿ ಕೊಚ್ಚ ಪೂರ ಪಾಡೋದಿಪ್ಪತ್ತ ದುಮ್ಮು ಪೂರ ಆತು ಇಂಟ್ರೆಸ್ಟ್ ಕೊರೊಂದು ಇಜ್ಜಾಂಡು ಕುಜಲ್ಗ್ ಪೂರ ಪಡ ಡೆಲಿವರಿ ಆಯ್ಬೇಕು ಕೈ ಕುದುಮ್ ಕೊರೊಂದಿತ್ತೆ ಅಪ್ಪಾಗ ಬೇಲೆ ಅವು ಉಂದನಾಗ ಹೂಲ ಬುಡ್ಚಿ ತೋಜಿಂದು. ಬಟ್ ನಮ್ಮ ಬಗ್ಗೆಲಂತೆ ಕಾಳಜಿ ಮಲ್ಪಡತ ಇಲ್ಲದಕ್ಲ ಬಗ್ಗೆ ಪೂರ ಕಾಳಜಿ ಮಲ್ಪು ಅಂಚನೆ ನಮ್ಮ ಬಗ್ಗೆಲಂತೆ ನಮ್ಮ ಕಾಳಜಿ ಮಲ್ಪಡು 24 ಅವರ್ಸ್ ಇಡು ಇಂಕ್ಲೆಗ್ ಒಂಜಿ ಗಂಟೆ ಮೀಸಲ್ದಿ ಓಡು ಒಂಜಿ ಗಂಟೆ ಅಂಡಲ್ಲ ನಮಗೋಸ್ಕರ ಮೀಸಲ್ದಿ ಓಡು ಹೌಸ್ ವೈಫ್ ನಕ್ಲು ಖಾಲಿ ಇಲ್ಲಾಗ ಮಾತ್ರ ಬುಡಿಗೆ ಅದಿಪ್ಪಂಡೆ ಯಾವ್ದು ನಮ್ಮಲ್ಲ ಒಂತೆ ಟೈಮ್ ಕೊಡ್ದು ನಮ್ಮಲ್ಲ ನಮ್ಮ ತೂವನ್ಗಲ್ಲ ಅದ ಪನ್ಪರು ಅಂಚನೆ ಕೆಲವೊಂದು ಟಿಪ್ಸ್ ನಿಕ್ಲೆಡೆ ಶೇರ್ ಮಲ್ತೊಂದಿಪ್ಪೆ ಯಾನ್ ಯೂಸ್ ಮಲ್ಪರ ಅಂಚನೆ ಟಿಪ್ಸ್ ನಿಕ್ಲೆಡೆ ಶೇರ್ ಮಲ್ಪೆ ಓಕೆನಾ. ಇಷ್ಟ ಅಂಡ ಗೊತ್ತಂಡತೆ ಒಂಜಿ ಲೈಕ್ ಮಲ್ತಂಡ ಶೇರ್ ಮಲ್ತಂಡ ಯಾನ್ ನಂಬುಕದಿಕ್ವೆ ಯಾನಿತ್ತೆ ಪಾಡೊಂದುಲ್ಲ ನೆನ್ನ ಫೋಟೋ ಈ ಕಡೆ ತಿಕ್ಕವೇ ಪಂಡೀರು ಫೋಟೋ ತಿಕ್ಕ ಇಜ್ಜೆರ್ ಎಲ್ಲೇ ತಿಕ್ಕವೇ ಜಿತ್ತೆ ಏನಾರು ಪಾಡ್ನಂಗ ನಿಕ್ಲೆಡ ಶೇರ್ ಮಲ್ತೊನ್ಗ ಅಂದ್ ಯಾನಿತ್ತೆ ನಾನು ಅರ್ಧ ಗಂಟೆ ಒಂಜಿ ಗಂಟೆಗಳ ಮೀಪೆತ ಇತ್ತೇನೆ ಬುಡ ಬುಡಕ್ಕದಿತ್ತು ಪಾಡೋಡು ಒಂದು ಪಾಂಡ ಉಂಡತೆ ಒಂಜಿ ನಮ್ಮ ಕುಜಲ್ದ ಬುಡ ಉಂಡತ ಗಟ್ಟಿ ಆಪುಂಡು ಹೇರ್ ಫಾಲ್ ಕಡಿಮೆ ಆಪುಂಡು ಬೊಕ್ಕ ಕುಜಲ್ ಶೈನಿಂಗ್ಲ ಬರ್ಪುಂಡು ನೆಟ್ ನಮ್ಮ ಫೇಸ್ಗೆ ಇಂಚ ಪಾಂಡ ಗ್ಲೋ ಬರ್ಪುಂಡು ಅಂಚನೆ ಕುಜಲ್ ಪಾಂಡಲ ಹೇರ್ ಶೈನಿಂಗ್ ಬರ್ಪುಂಡು. ಮಾತ್ರ ಒಂದು ವಾರಡು 2 ಸಲ 3 ಸಲ ಇಡ್ಲಿ ಡೈಲಿ ಪಾಡ್ದು ಖಾಲಿ ನೀರಿಡು ದೆಕ್ಕಂಡಲ್ಲ ಎಡ್ಡ ಅಪ್ಪಗ ನಲ್ಲ ಹೆಚ್ಚು ಗ್ರೋ ಆಪುಂಡು ಕುಜಲ್. ಡೈಲಿ ಪಾಡೋಡು, ಡೈಲಿ ಪಾಡ್ದು ಚೌಲಿ ನೀರಿಡು, ಚೌಲಿ ನೀರು ಮಣ ಹದ ಬೆಚ್ಚ ನೀರಿಡು ಮಸ್ತ್ ಬೆಚ್ಚ ಏಪಲ ನಮ್ಮ ತಾರೀಕು ನೀರು ಪಾಡುಡ್ಚಿ ಕುಜಲ್ ರಫ್ಫುಲ ಆಪುಂಡು, ಶೈನಿಂಗ್ಲ ಪೋಪುಂಡು, ಅಂಚನೆ ಬುಡ ದುರ್ಬಲ ಆಪುಂಡು ಪನ್ಪೆರತೆ ಜೀವ ಇಜ್ಜಂದಿ ಲೆಕ್ಕ ಆಪುಂಡು ಬೆಚ್ಚ ಬೆಚ್ಚ ನೀರು ತಾರೀಕು ಪಾಡೋಂಡ. ಆಯ್ನದು ಚೌಲಿ ನೀರಿಡು ಮೆಂಡ ಮಸ್ತ್ ಎಡ್ಡೆ ತಾರೀಕು. ಅಟ್ಲೀಸ್ಟ್ ಒಂಥರ ಒಂತೆ ಚೌಲಿ ನೀರಿಡಂಡ ಒಂತೆ ಹದ ಬೆಚ್ಚ ನೀರು ಮೀಂಡಲ್ಲ ಓಕೆ. ಸ್ಪ್ರೇ ಅವನೊಂದು ಫುಲ್ ಇಡೀ ಕವರ್ ಹಾಕ್ಲೆಕ್ಕ ಪಾಡ್ಲೆ ಇಲ್ಲ ಲೇರಾಂಡ ಇತ್ತಂಡ ಅಕ್ಲೆಡ ಪಾಡ್ಪಲೆ ಲಾಯ್ಕ್ ಬುಡಕ್ಕು ಶೋಕ್ ಹಾಕ್ಬಿಡು ಇಂಕ ಮುಲೆ ನೃತ್ಯ ಪಾಡನ್ನು ಇಂಚಿನ ಇಟ್ಟಾಂಡ ಲಾಯ್ಕ್ ಹಾಕುಡು ಬುಡಕ್ಕೆ ಪಾಡ್ರ ಹಾಕುಡು. ಓಕೆ ನಿಕ್ಲೆ ಒಂದು ಯೂಸ್ಫುಲ್ ಆಪುಂಡು ಎನ್ವೆ. ನಾನಿತ್ತೆ ಫುಲ್ ಹೊರ ಪಾಡ್ದು ಬೊಕ್ಕ ನಾನೊಂಜಿ ಅರ್ಧ ಕತ್ತುಜಿ 8 ಗಂಟೆಗೆ ಮೀಯರ ಪೋಪೆ ಅಂದು ಇತ್ತೆ ಫುಲ್ ಹೇರ್ ಪಾಡ್ದಾಂಡ್ ಒಂಥರ ಕೂಲ್ ಕೂಲ್ ಫೀಲ್ ಆಪುಂಡು. ಮೆಂತೆ ತಂಪತೆ ಬೊಕ್ಕ ಉಷ್ಣ ಶರೀರ ಇತ್ತಿನಕ್ಲೆಗ್ಲ ಒಂದು ಪಾಂಡ ಎಡ್ಡೆ ಆಪುಂಡು. ದಾಯ ಪಂಡ ಮೆಂತೆ ಮಸ್ತ್ ತಂಪು ಐಕೋಸ್ಕರ ಇಂದೆಲ್ಲ ಹೀಟ್ ಬಾಡಿ, ಸೊ ಮೆಂತೆ ಪಾಂಡ ಅಂತೆ ಕೂಲ್ ಫೀಲ್ ಆಪುಂಡು. ಒಂಥರ ಬರ್ಚಿಲೆಕ್ಕ ಆತುಂಡು ಕುಜಲ್. ಇಂಚ ಪಾಡ್ದು ಒಂಜಿ 3 ಮಿನಿಟ್ಸ್ ಮಸಾಜ್ ಮಲ್ತದು 1 ಗಂಟೆ ಬಿಡುದು ಆಯ್ಕಡು ಕಣ್ಣಿಗೆ ದಾದನ ಪೋಂಡು 1 ಗಂಟೆ ಬಿಡ್ದು ಚೌಲಿ ನೀರಿಡು ಇಜಿನ ಹದ ಬೆಚ್ಚ ನೀರಿಡು ದೆಕ್ಕೆರಣ ಅಂಡು. ಶಾಂಪು ಯೂಸ್ ಮನ್ಪೊಡು ನಿಜಿ ನಿಕ್ಲು ಲಾಯ್ಕ್ ದುಮ್ಮು ನಾನು ಶಾಂಪು ಪೂರ ದಿಕ್ಕು ದಿಕ್ತಾರಣ ಎಕಡೋರ ಪಂಡತೇನು ಮನದನ್ನು ಎಣ್ಣೆ ಪಾಡ್ದು ಜಸ್ಟ್ ನೀರಿಡು ವಾಶ್ ಮಲ್ತಾರಣ ಅಂಡಿ ಅಲ್ಲ ಆಲ್ಮೋಸ್ಟ್ ಅಂಚನೆ ಮಲ್ಪುಣ. ಬಟ್ ನೀವು ಮಾತ್ರ ಶಾಂಪು ದೆಕ್ಕೊಂದಿಲ್ಲ. ಓಕೆ ಓಕೆ ಯಾನಿತ್ತು ಇಲ್ಲಡೆ ಬತ್ತೆ ವನಜಕ್ಕಲ ಯೋಗಿತಕ್ಕಲ್ಲ ಕನ್ಫ್ಯೂಸ್ ಆಪುಂಡ ತನಿಕ್ಲೆ ಜೋಕ್ಲು ಪುರ. ಇದು ವನಜಕ್ಕ, ಅದು ವನಜಕ್ಕನ ಎರಡನೇ ಮಗ ಪ್ರಜ್ಜು, ಇದು ವನಜಕ್ಕನ ದೊಡ್ಡ ಮಗ ಪಚ್ಚು. ಸೊಡ್ಡು ತೋಜಲ ಮುರಿನ ఆయన ಗುರ್ತೈಚ ಮುರಿನಿ ಬರ್ತೀರ ಅಣ್ಣ ತಾಯಿ ನಮ್ಮ ಜೂನಿಯರ್ ಸಿದ್ಧಾರ್ಥ ನಾಯ ಮಲ್ಲ ಮಗೆ ಅವೆಲ್ಲಿಯ ಮಗೆ ಎರಡೇ ಜನ ಜೋಕ್ಲು, ಯೋಗಿ ತಕ್ಕಗೂ 3 ಜನ ಜೋಕ್ಲು. ಕನ್ಫ್ಯೂಸ್ ಕೆಪ್ಪು ಪತ್ತಂದ್ರೆ ಬೇರೊಂದಿಲ್ಲ ನಿಕ್ಲೆಗ್ ಒಂಜಿ 2 ಜನ ಕೇಳಿ ಅಕ್ಲೆ ಕನ್ಫ್ಯೂಸ್ ಆಪುನಿಗೆ ಏರೇರ್ನ ಜೋಕ್ಲು ಒಂದು ಗೊತ್ತಾಪುಜಿಗೆ. ವನಜಕ್ಕಾಗ 2 ಜನ ಜೋಕ್ಲು, ಯೋಗಿ ತಕ್ಕಾಗ 3 ಜನ ಜೋಕ್ಲು. ಹಾ ಏರೇರ್ನ ಜೋಕ್ಲು ಒಂದು ಗೊತ್ತಾಪುಜಿ. ಎಂಕ್ ರಡ್ಡು ಜೋಕ್ಲು, ಕೃಷ್ಣ ಎಲ್ಲ ಹನಿಲ್ಲ ರಡ್ಡತ್ತು ಮೂಜಿ ಜೋಕ್ಲು ಎಂಕಿನ್ ಸೇರ್ಸು. ನಾನು ಕೋಡೆದ ಚಿಕನ್ ಒಂತೆ ಸಾರು ಉಂಡು ಇನ್ನು ಎಂಕ್ ಶುಕ್ರವಾರ ನನ್ನ ಕೂಡ ಉದಸ್ಸಿನ ಹಜಿತ್ ಮನ್ಪೆ ನೆಕ್ಸ್ಟ್ ಉಪ್ಪು ಹಾಕೊಂಡ್ ಬರ್ತೀನಿ ಅಕ್ಲೆ ತಕ್ಕೊಂಡು ನಾನು ಇಂಕುಲ ಮಾಮಿಗ್ಲ ಕೂಡ ಕಜಿತ್ ಮನ್ಪೆ ಉದಸ್ಸಿನ ಸಯ್ಯದದು. ಮಧ್ಯಾಹ್ನ ಕಚ್ಚಂಬಾರು ಅಂತ ಬೇಳೆ ಸಾರು ಇತ್ತು, ಕಚ್ಚಂಬಾರು ಬೇಳೆ ಸಾರು ಕೋರಿ ಮುಖ ಪ್ರಜ್ಜು ನಮ್ಮ ಪ್ರಜ್ಜು ತಿನ್ನರಲ್ಲಿ ಇಜ್ಜಿತ್ತೆ ಇಂಚಿ ಬಲ್ಲಮ್ಮೆ ಕಬಡ್ಡಿ ಆಯ್ತು ಕಾರ್ ಉಳ್ಕುನ ರೋಗ ಜಾಸ್ತಿ ಏಪಲ ಉಳ್ಕೋದಿಪ್ಪುನ ಜೋಕು ಶಾಲೆ ಒಪ್ಪುನ ಬಾಕಿದ ಜೋಕು. ನನ್ನ ಫೇವರೇಟ್ ಉಪ್ಪಾಡು ಪಚ್ಚಿಲು ಸಿಮ್ಕ ಒಂದು ಗಡ್ಲೆ ಅರ್ಜಿರು. ಬರ್ಪುಜಿ ಒಂಜಿ ಮದ್ರೆ ಇಂಗುಂಡು ಬಲ ಪಂಪುನು ಎಂಕ್ ಅರಿ ಇಲ್ಲ ಅರಿ ಪುಡ ಎಪ್ಪೆರಂಡು ಸೈಯಡಲ್ ಬಚ್ಚು ನಿಂಕ್ ಮತ್ತೆ ಆಯ್ಗ್ಲ ಕಾರ್ ಬೇನೆ ಕೃಷ್ಣಗ್ ಬೂರ್ದು ಮತ್ತೆ ಮುರಂಪುಂಡು ಪೇಂಟ್ ಹೋತುಂಡು. ಅಂದು ಈತ್ ಮಲ್ಲ ಬಾಲೆ ಬೂರ್ನ ನಿಕ್ಕೊಂಚೂರಂಡಲ್ಲ ಬುದ್ಧಿ ಉಂಡ ಈತ್ ಮಲ್ಲಾತಿ ಚಡ್ಡಿ ಚಡ್ಡಿ ಮಾಡ್ರ ನಾಚಿಗೆ ಅಪ್ಪನ್ಗೆ ಆಗ ಬೂರ್ನಾಗ ನಾಚಿಗೆ ಅಪ್ಪು ಜಮ್ಮ ನಿಕ್. ಏತ್ ಸಲ ಬೂರಿ ಎಂದು ಇಜ್ಜಾಯಿ ಇದಾನೆ ಪಚ್ಚು ಪತ್ತಲ ಬೂರ್ನಾಗ ಚೆಪ್ಪೆರ ಬಲ್ಲಿಗೆ ಗೀತಕ್ಕ ಹಾಕ್ಲ ವೆಡ್ಡಿಂಗ್ ಆನಿವರ್ಸರಿ. ನನ್ನ ಮುರಾಣಿ ಆರು ಆರ್ನ ಮೆಗ್ದಿ ಮಲ್ತನ ಇಬ್ರು ಕೂಡ ಬರ್ತಂಡೆ ಪೋಯ ದಸ್ಸಿನ ಪಟ್ಟು ಪೋಯ ಏಪ ಪೋಯ್ ಹ್ಮ್ ಮದಿಮೆ ಕೊಕ್ಕಡಾಡು ಮುರಾಣಿ ಕಾಕಜಿ ತಿಕ್ಕದ ಮಾಮೂನ ಮದಿ ಹ್ಮ್ ಬೈಕ್ ಏರ್ನ ಉಜಿರಾಡು ಮುಗುಲು ಅತ್ತಿಯಪ್ಪ ಅಂಚಿಗೆ ಮೂಲು ಎಂಜಿನ ಇಂದಿಯ ನಿಕಲ ಊರ್ದ ಅಂಚಿದ ಆನಿಗೆ ಚಾರ್ಮಾಡಿ ಕುಡ್ಲಾಡು ಬೇಲೆ ಗುರುಗೆ ಪೋಯ ಪಚ್ಚು ಏಪ ಪೋಯ ಐಬ್ರೋಸ್ ಉಪ್ಪ ಮೂಲೆ ಹಾಳೆ ಅಪ್ಪ ನನ್ನ ಆಯ್ತಾ ಮಲ ಜವಾನೇರು ಆಜಿ ಕತ್ತಲಾನಗ ಜೆಪ್ಪುನ ಜುಲೆ ಬೊಲ್ದು ಬೊಲ್ದು ದೋಜಿನ ಮಾರೆ ನೀ ಕಪ್ಪುಲ್ಲನ ಪೋಪ ಬಾಯ್ ಪ್ರಜ್ಜು ಬಾಯ್ ಬಾನ ತುಲೆ ಎಂಚ ತೋಜೊಂದುಂಡು ಅತ ಬಾರಿ ಶೋಕು ತೋಜುಂಡು ಎನ್ನ ಒಂತೆ ಮೂಲೆ ಖಾಲಿ ಅಂಡು ಓಲು ಉಚ್ಚುದ ಗಿನ್ನಿ ಆ ಹೆಂಗ ಪೋಡಿ ಪವನ್ ಉಚ್ಚುದ ಗಿನ್ನಿ ಉಂಡು ಓಲು ಉಚ್ಚಿದ ಗಿನ್ನಿ ಇತ್ತುನ ಏನನ್ ತೂದು ಪೋವವು ಅವರಪ್ಪ ಪ್ರಜ್ಜು ಅವರ ಬನ್ನಿ ನಾನು ಯೂಟ್ಯೂಬ್ ಅವರ ಪಾಡ್ಲಕ್ಕ ಮಾತಿರ್ಲ ಏನಾರ ಅವರ ತೂ ಆಡು ಬನ್ನು ಅದೇ ಉಚ್ಚಲ ಎನ್ನ ಮೋನೆ ತೋಜ್ಜಿ ವಾಯ್ಸ್ ಮಾತ್ರ ಉಚ್ಚಿದ ಗಿನ್ನಿ ಉಂಡು ಪೋಡಿ ಪವನ್ ಹೆಂಗ ಪ್ರಜ್ಜು ಕೃಷ್ಣೆ ಬೂರಿ ಯೋಗಿ ತಕ್ಕನಿಲ್ಲ ಚೂರು ಕಾರ್ ಗಡಿತುಂಡು ಜೋಕುಲ್ ನಂಚನತ ಬಲಿಪುನು ಪಂಡಗೇನುಜ್ಜೆ ಹನಿನ ಡ್ರೆಸ್ ಇತ್ತು ಅರ್ಧದು ಅಲ್ಲಿ ಸ್ಕೂಲ್ ಹುಡ್ದು ಬತ್ತನತ್ತೆ ಹನಿ ಅಳೆ ಕೂಡ ಎಲ್ಲ ಯೂನಿಫಾರ್ಮ್ ಅವಡಿಗೆ ಕತ್ತಲೆದಲ್ಲ ತುಜ್ಜೆ ಅಂಚ ಆಯ್ನ ಅರ್ಧ ಪರ್ದು ಡ್ರೈಯರ್ಡ್ ಪಾಡ್ದೆ ನುಂಗಡಂದು ಒಂಜೆ ಯೂನಿಫಾರ್ಮ್ ಇಪ್ಪು ನಂಚ ಅದು ದಾದಾ They observe the people who are working in the farms and fields. Remember the work they do. Do there make a list of them. ಆಯ್ತಾ ಹನಿಗೊಂತೆ ಪಂಡದ ಬರೋಡಿಗೆ ಅದನ್ನು ಪೂರ ಉಂಟ ಪೊಪ್ಪ ತೋಟಡ್ದು ಆದ ಬೇಲೆ ಮಲ್ತದೆ ಇಂಗ್ಲೀಷ್ ಕೋಡಲ್ಲಿ ನಿಲ್ಲ ಉಂಟೆ ಬೆಂದಿರು ತೋಟಡು ಪಂಡ ಕೋಡೆ ಗೊಬ್ಬರ ದೆಪ್ಪರಿತನತೆ ಲಾಸ್ಟ್ ಗಾರ್ಲ ಉಂಟೆ ಮತ್ತೆ ಯಾನ್ ಮೂಲ್ ಪಣ್ಣಿ ಗೊಬ್ಬರ ತುಂಬಿರ ఒక ಇನ್ನಿ ತೀಯರತೆ ಕಡೆ ಬೇಲೆ ಮಲ್ ತೊಗೊಂಡಿತ್ತೇರು ನೀನಂತೆ ಬಚ್ಚಿದಿಂಡಿಗೆ ಪನೊಂತೀರು ಕೋಡಲೇನಿಲ್ಲ ಬಚ್ಚಿದ ದಾಲ್ ಸೀರೆ ಈ ಪನ್ ಎನ್ನ ಬೇನೆ ತಿತ್ತುಡು ತಿತ್ತುಡು ಇಂಚ ತಿತ್ತುಡು ಅವು ಬೇನೆ ಪತ್ತುಚ್ಚಿ ಅಲ್ಲಿ ವೈದ್ಯಲ್ಲ ಎನ್ಮರಕ್ಕೆ ಬರ್ಕೊಂಡು ಕೃಷ್ಣನ ಪದ್ಯ ಉಂಡು ಒನಸು ಯಾನ್ ಒನಸು ಮಲ್ತೊಂದಿಲ್ಲ ಪನ್ನ ತುಂಚಿನ ಊಟಕ್ಕೆ ಬಾಯಮ್ಮ ಊಟಕ್ಕೆ ಬಿಯ ತಿಮ್ಮ ಊಟ ಬೇಡ ತಬ್ಬೆಯಮ್ಮ ಸರಿ ಊಟಕ್ಕೆ ಬಿಯ ಅಮ್ಮ ಎಕ್ಕಡ పండದ ಅಂಚನೆ ಬಾನು ಅಮ್ಮ ಎಕ್ಕಡ పండದ ಬೂಸು ಯಾನೆ ಪನ್ಪೆ ಅನುಶುರ ಪನ್ಪವ ಈ ಪನ್ಪು ಸರಿ ಪನ್ ಊಟಕ್ಕೆ ಬೇಯ ಅಮ್ಮಿ ಊಟಕ್ಕೆ ಬಾರು ತಿಮ್ಮ ಆ ತಿಮ್ಮ ಓಡಿ ಬರ್ಪುಂಡು ಈ ತಿಮ್ಮ ಓಡಿ ಬರ್ಪುಜಿ ಈಗ ಅಂಚ ಮರ ಮಲ್ತನೇ ಎಲ್ಲ ತೂಪುಜೇರು ಶ್ಲೋಕ ಗೊತ್ತುಂಡಾ ಹ್ಮ್ ಹ್ಮ್ ಆಯ್ತು ಇನಿ ನಮ್ಮ ಕೃಷ್ಣಗ್ ಬೇಗ ನಿದ್ರೆ ಬೈದಂಡು ಇನಿ ಊರ್ದಿನಿ ಆತ ಪನೊಂದುಲ್ಲೆ ಅವು ಇನಿ ತೋಟಡ್ ಪೂರ ಮಸ್ತ್ ನಲ್ತದೆ ಬೂರ್ನಾಲ ಇತ್ತೆ ಬೇಗ ನಿದ್ರೆ ಬರ್ಪುಂಡು ಆ ತೋಟಡತ್ತು ಯೋಗಿತ ಆಂಟಿನ ಇಲ್ಲಲ್ಲಿ ಬೂರ್ನತ್ತ ಚೂರು ಪೇಂಟ್ ಪೋಂಡ ಕಮಲ ದೇವೇರು ಕೃಷ್ಣ ಅಂತ ಅದ ಕೃಷ್ಣ ಬೂರ್ನಿಯಾ ಬೂರ್ನ ಚಪಾತಿ ಮಲ್ತೋಗಿತ್ತೆ ಮತ್ತೆ ನಂಗೆ ಉಮ್ಮೆನ ಬುಲ್ಪಿ ಶುರು ಅಂಡೆ ನಾನು ಜೆಪ್ಪದು ಬೊಕ್ಕ ಚಪಾತಿ ಮನ್ಪುಲ ಅಂದು ಜೊತೆ ಜೆಪ್ಪದ ನಾನು ಚಪಾತಿ ಮನ್ಪೋಡು ಅಂಜೆಪ್ಪ ಒಂದು ಮ್ಯಾನ್ ಇನ್ನು ಬೇಲೆ ಪೂರ ಅದು ನನ್ನ ಮೀ ಹೊಡಿತೆ 10 ಗಂಟೆ ಇನಿ ಇಲ್ಲಿ ರೆಡ್ಲ ಜೈದ ಅಣ್ಣಿನ ಇನ್ನು ಚೂರು ಗುಲಿಪಾಟಿಗೆ ಪೂರ ಇತ್ತಂಡೆ ಅಣ್ಣಿ ಎಲ್ಲೆಲ್ಲಿ ವಿಷಯ ಗುಲಿ ಪೂರ ಜಾಸ್ತಿ ಇನ್ನೊಂದು ಸರಿ ಮಲ್ತುಂಟು ಏತ್ ಪಂಡಲತ್ತ ಚಿಕ್ಕಿಂದಿ ಗಿಂದಿ ವಿಷಯಗಳೇ ಬುಲಿಪುಣ ಇತ್ತಿತ್ತಲಿಯ ಸಿಚುವೇಶನ್ಗಳೇ ಬುಲಿಪುಣ ಅಂಚ ಪೂರ ಇಪ್ಪೆರೆ ಬೆಲೆ ಜೋಕ್ಲು ಸ್ಟ್ರಾಂಗ್ ಆದಿಪ್ಪೋಡು ಅತ್ತೆ ನಂಚ ಸ್ಟ್ರಾಂಗ್ ಆದಿಪ್ಪೋಡು ಒಂಚೂರು ಎನ್ನನೆ ಬುದ್ಧಿ ಬೈದೀನಿ ಎಂಕಲಾಗ್ತೆ ಅಪ್ಪಾಗ ಪಂಡ ಇತ್ತೆತ್ತು ಈ 2 ವರ್ಷ ಅಂಡ ಅಂದಕ್ಕೆ ಮ್ಯಾಲ ಅಂಚನೆ ಒಂಥರ ಎಲ್ಲೆಲ್ಲಿ ವಿಷಯಗಳ ಬುಲ್ತೊಂದಿತ್ತೆ ಅಂಚ ಮಸ್ತ್ ಒಂಚೂರು ಬೇಜಾರಾಗಿತ್ತು ಬುಲಿಪುನು ಅಂಚ ಒಂಥರ ಸೆನ್ಸ್ ಮಸ್ತ್ ಸೆನ್ಸಿಟಿವ್ ಇತ್ತಾನ ಬಟ್ ಇತ್ತೆ ಓಕೆ ಪಂಡ ಉಲ್ಲೆ ಬಟ್ ಇತ್ತೆ ಒಂಚಿ ಕಂಟ್ರೋಲ್ ಮಲ್ತೊಂಡ್ರೆ ಗೊತ್ತಾಗ್ತದೆ ನಿಂತು ದಾದೆಪ್ಪ ಸಿಲಿ ಸಿಲಿ ವಿಷಯ ಪೂರ ಹೆಂಗೆ ಬೇಜಾರು ಮಲ್ತೊಂಡ್ರೆ ಪೋಪುಜಿ. ಸೊ ಇದು ಚೂರು ಸ್ಟ್ರಾಂಗ್ ಆತೆ. This is credit goes to my Krishna. This is not Krishna ಎನ್ನ butler English. This is not Krishna, God Krishna. Credit goes to Krishna. Actually silly silly ವಿಷಯ ಪೂರ ಮ್ಯಾಟ್ರ್ ಆಗ್ತದೆ ನಮಕ್. ಭಗವದ್ಗೀತೆ ಓದೋಡು, ಭಗವದ್ಗೀತೆ ಓದೋಣ ಮತ್ತೆ ಲೈಫ್ ದಾದಲ ಇಜ್ಜಿ ಐನು ಓದೋಡು ಭಗವದ್ಗೀತೆನ. ನನಗೆ ಮಸ್ತ್ ಸಜೆಷನ್ ಕೊರ್ಪೆ ಭಗವದ್ಗೀತೆ ಪುಸ್ತಕ ನಿಲ್ಲಲ್ಲಿ ಕಾಣತ್ತಿದೀಲೆ ಕಾಣತ್ತಿದಿ ಇದು ಟೈಮ್ ಆನಾಗ ಓದುಲೆ ಜೋಕ್ಲೆಗ್ಲ ಐತ ಬಗ್ಗೆ ತೆರಿಪಲೆ. ನಮ್ಮ ಲೈಫ್ the best ಪಂಡ ಭಗವದ್ಗೀತೆ ಇನ್ನು ಓದುಲೆ. ಓಕೆ, ಎನ್ನ ಪುರಾಣ ಮುಗಿಜ್ಜಿ. ಇನ್ನಿತ್ತ ವ್ಲಾಗ್ ನಿನಗೆ ಏನು ಮನ್ಪೆ ಇನ್ನಿತ್ತ ವ್ಲಾಗ್ ನಿಕ್ಲೆಗ್ ಯೂಸ್ಫುಲ್ ಆವು ಒಂಜಿ ಹೇರ್ ಟಿಪ್ಸ್ ಕೊರ್ತೆ ఒక ಅಂತೆ ಖುಷಿಲಾ ಒಂದು ಎನ್ನುವೆ ಖುಷಿ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಅಂತೇಳಿ ಶೇರ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅತ್ತೈಟ ಮಾತಿರ್ಲ ಖುಷಿ ಆದಿಪ್ಲೆ ಮಾತಿರೆಲ್ಲ ಖುಷಿ ದಿವನ್ಲೆ. ಜೈ ರಾಧೆ ಕೃಷ್ಣ. ಮಾತಿರ್ಲ ಖುಷಿ ಆದಿಪ್ಲೆ ಅಂತಾನೆ ಆರೋಗ್ಯವಾದಿಪ್ಲೆ. ಕೃಷ್ಣ ಕೃಷ್ಣ.